ಹಲೋ ಗೈಸ್, ಪೂರೆಗಳ ನಮಸ್ಕಾರ. ಅಂಚೆ ನಮ್ಮ ಲೆಮನ್ ಜ್ಯೂಸ್ ಮನ್ಪುಗ, ಲಿಂಬೆ ಜ್ಯೂಸ್ ಮನ್ಪುಗ ಗೊತ್ತಿನ ಗೈಸ್. ಐಕೆ ಒಂಜಿ ಕುಪ್ಪಿದ ಗ್ಲಾಸ್ ದೆತ್ತೊಂಡೆ. ಕುಪ್ಪಿದ ಗ್ಲಾಸ್ ದೆತ್ತೊಂಡು ನೋಡಿದ್ಕ ಸಿಂಪಲ್ ಆಯಿನ ಜ್ಯೂಸ್ ಅತ್ತ. ಐಕೆ ನಮ್ಮ ಸುಗರ್ ವಾಟರ್, ನಮ್ಮ ಮಿಕ್ಸಿಡ್ ಪಾಡ್ದು ಕಡೆನ ಸುಗರ್ ವಾಟರ್ ಬೋಡನೆ ಆಯ್ತು ಮೈತೆ. ಐದುಕ ನಮ್ಮ ದಾಯ್ತ ಮನ್ಪುಂಡ ಸೋ ಕೂಡ ಮಿಕ್ಸ್ ಮನ್ಪಲೆ. ಐದುಕ ಎನ್ನ ಮೆಗ್ಗಿ ಅಂಗಡಿ ಪೊತ್ತು ಲಿಂಬೆನು ಸೋ ಕೂಡ ಪುಂಟೆ ಗೈಸ್. ಸೋ ಕೂಡ ಪಂಡ ಸೋ ಕೂಡ ಪುಂಟೋಡು, ಕ್ಲೀನ್ ಅದು ಪುಂಟೋಡು. ರಡ್ಡ್ ಒಂಜಿ ಲಿಂಬೆ ಫುಲ್ ಅದು ಪುಂಟೆ. ಐಡ್ದುಗ ದಾಯ್ತ ಬಂತ ಮಂಡ ಪರ್ಪೊಂಜಿ ತುಂಡು ಇತ್ತು ಲಿಂಬೆ ಐಲ್ನ ಪುಂಟೆ ಗೈಸ್. ಐಡ್ದುಗ ದಾಯ್ತ ಉಂಡ ನಿಕ್ಲೆ ಬೋಡೈನ ಐಸ್ ವಾಟರ್ ಅತ್ತಂಡ ನಾರ್ಮಲ್ ವಾಟರ್ನು ಮೈತೆ. ಯಾನು ನಾರ್ಮಲ್ ವಾಟರ್ ಮೈತೆ ಗೈಸ್. ಏನೆಲ್ಲ ಫ್ರಿಜ್ ಇಜ್ಜಂಡ ಐಕೆ ನಾರ್ಮಲ್ ವಾಟರ್ ಮೈತೆ ಗೈಸ್. ಐಡ್ದು ಕೈ ಸೋ ಕೂಡ ಮಿಕ್ಸ್ ಮನ್ಪುಡು. ಮಿಕ್ಸ್ ಮಂತ್ರದ ಅವರ ಪರೋಡು ಅಡ್ಡಿಬುಲನ್ ಟೇಸ್ಟ್ ಗೈಸ್. ನಮ್ಮ ಲೆಮನ್ ಜ್ಯೂಸ್ ಇಷ್ಟನ ಲೈಕ್ ಪನ್ಪುಂಡು ಪೂರೆಗ್ಲ. ಬಾಯ್ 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 ಬಂದು ಎಲೆದು ಗೈಸ್.